ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರತರ ವಿರಾಗಧರ ಧರ ಸುಂದರತರ ವಿರಾಗ ಧರ ಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸದ್ಯೋ ಜಾತಮಾಪದನಂ ಗಂಗಾ ಚಂದ್ರ ಸಮಾಗಮತೀರ್ಥಂ ಪ್ರಣವಂ നാദമായുണരു തുടിയോ വേദകലാമൃത പുണ്യം പ്രകൃതിയും നിന്നിൽ വികൃതിയും നിന്നിൽ സ്വരങ്ങളിലായി ലയങ്ങളിലായി ശക്തി സ്വരൂപം ഓം ശിവോഹം ശ്രീ ശിവോഹം ഓം ശിവോഹം രുദ്രം ശ്രീകരം. ಕುರಳಲಿ ವಸಿಮರುದ್ರಾಕ್ಷವು ಧರಿಸಿದ ಪರಮ ವೈಷ್ಣವನು ನೀನೆ. ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ಪ್ರಾಣ ಪ್ರಿಯನು ನೀನೆ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ಬಂದಾಗ ಮಾತಿರಲ್ಲ ಮಕ್ಕರ್ ಮಂತರಿಗೆ ದಾಯ ಬಂಡ ದಯ ಮರ್ಪ ಮರ ದೇವರನ್ನು ತೂಪನ ಅಂದು ಅಪಗ ಕುರುಡೆ ಪನ್ಪೆಗೆ ಯಾನು ದೇವರನ್ನು ತೂಪೆನ ಅಂದು ಗೊತ್ತಿಜ್ಜಿ ಇಂಕ್ ಕಣ್ಣಿಜ್ಜಿ ಆನ ದೇವೇರು ಏನನ್ನು ತೂಪೇರು ಪನ್ಪುನ ಅಂಚನ ಒಂಜಿ ನಂಬಿಕೆ ಉಂಡು. ಅಂಚನೆ ಹತ್ರ ದೇವಸ್ಥಾನಕ್ಕೆ ಬೈದೆ ಪನ್ಪುನ ಹೇಳ್ರಿ. ಅಂಚನೆ ಹತ್ರ ನಮ್ಮ ದೇವಸ್ಥಾನಕ್ಕೆ ಬರ್ಪುನಿ ನಮ್ಮ ದೇವೇರನ ತೂಪ ಪನ್ಪನ್ನೆಲಿಟ್ಟತ್ತು ದೇವೇರು ನಮ್ಮನ್ನು ತೂಪೆ ಪನ್ಪನೆ ಅಂಚನೆ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಗಳು ನಮ್ಮ ಬರ್ಪುನಿ ದೇವೇರು ನಮ್ಮನ್ನು ತೂಪೇರು ಪನ್ಪನ್ನೆಲಿದ್ದು ನಮ್ಮ ಮನಸ್ಸಿನ ಕೊರನಂಚಿನ ಭಕ್ತಿದ ಪ್ರಾರ್ಥನೆಯಿಂದ ಉಡಲ ಪ್ರಾರ್ಥನೆ ಅವನು ನಮ್ಮ ದೇವೇರು ಸ್ವೀಕಾರ ಮಲ್ಪೇರು ಪನ್ಪನಂಚಿನ ನೆಲಗಟ್ಟಿನ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಏಪಲ ಬರೋಂದುಪ್ಪಲೆ ಪನ್ಪನಂಚನ ಪಾತ್ರ ದೊಟ್ಟುಗು ಇನಿ ಎಂಕಲದು ಬರೋಂದುಪ್ಪನಂಚನ ಜೋಕುಲು ಋತ್ವಿಕ್ ಪಿ ಕಾಪಿಕಾಡ್ ಶ್ರದ್ಧ ಬಂಗೇರ ನಿಯಾಮ್ ಜಿ ಪಿ ವಿಹಾನ್ ಯಶ್ವಿತ್ ಕುಂಪಲ ಆಯುಷ್ ಕೆ ಪಿ ಸಾಮ್ರಾಟ್ ಕಣ್ಣಗುಂಜಿ ಕನ್ನಡಕ ದಿವೊಂದು ಆ ರೀತಿದ ನಲಿಕೆ ಮಲ್ಪೇರು ಪಣ್ಪುನಚನ ತೂಕ ಆಯುಷ್ ಕೆ ಪಿ ಮಾತೆಲ್ಲ ಸೇರೊಂದು ತರೆಕ್ ಪಿಲಿತ ಟೊಪ್ಪಿಲ ಪಾಡೆಂದು ಇತ್ತೆ ನಿಕ್ಲದು ಬರೆದು ಪುನಚನ ಟೀಮ್ ಮಹಾಕಾಲ್
ಋತ್ವಿಕ್ ಪಿ ಕಾಪಿಕಾಡ್ ಮೆರ್ನ ಗುರ್ಕಾರ್ ಮೆದ ಒಂಜಿ ಕೂಟಾಟಿಕೆದ ತಂಡ ಋತ್ ಟೀಮ್ ಮಹಾಕಾ. ಪ್ಲೀಸ್ ಕಂಬಳಬೆರಿ ಕ್ರೀಡೆ ಅಲ್ಲ, ಅದು ನಮ್ಮ ಸಂಸ್ಕೃತಿ. ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಒಂಜನ್ನ ಮಡದ ಎರ್ಕುಳು ಅಂಚನೆ ಮಾಳ ಆನಂದ್ ನೀಲಾಶೇಖರ್ ಶೆಟ್ಟರ್ನ ರಡ್ಡನ್ನ ಮಡದ ಎರ್ಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು ಕುಣಕ್ಕೆ ಕೈಪುಲಣ್ಣ ಅಣ್ಣ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಉಂತರವಲ್ಲ ಒಂಚೂರು ಬಿಡಬಲ್ಲಣ್ಣ ಗಂತಿಗೆ ಬಲ್ಲಣ್ಣ ಅಲ ಕುಡಿಯಾರೋ ಐ ಆಮ್ ರೆಡಿ, ಯು ಆರ್ ರೆಡಿ. I can talk the dialogue. I can sleep the dialogue. Give me the dialogue, I said. ఇంగ్లీషులోన దండ పెట్టనెప్పుడు తేట తెలుగులో మీకు వందనం. ఎందుకంటే నేను పక్కా లోకల్ నేను పక్కా లోకల్. నేను వాడే గాజులు కోకారైకల్లన్నీ ఓరమాస లెక్కల. నేను పక్కా లోకల్ నేను పక్కా లోకల్. ಕೊನೆಯ ದಾರಿ ಸಾವು ಒಂದೇ. ಆಮೇಲೆ ಏನಾಯ್ತು? ಆಮೇಲೆ ಐಶ್ವರ್ಯ ಬಂತು. ನೋಡಿ ಬಳಂದಾವ ಮುತ್ತಿನ ಮಾಲೆ ಚಂದಾವ ಇವಳು ಯಾವೂರ ಚಲುವೆ ಶಿವ. इश्क का दरिया है बहता, डूब जा तुझसे है कहता, मेरी बाहों में आके शराबी क्या शराबी, दिल में जिसके गम न हो, लुट गया समझो शराबी, पास जिसके हम न हो. ओ साकी साकी रे साकी साकी, पास रह न जाए कोई ख्वाहिश बाकी. ओ साकी साकी रे साकी साकी, पास रह न जाए कोई ख्वाहिश बाकी. ಸಣ್ಣ ಸಣ್ಣ ಕೊಚ್ಚಿದೀಲ ಒಂದ ಮುಂಚಿ ಕಡದೀಲ ಮೀನು ದುಂಬೆ ಮುರುದಿಲ ಬೊಕ್ಕಾಯ್ಕು ಅರ್ದು ಕಡ್ಲ ಎಣ್ಣೆ ಬೆಚ್ಚದಿಲ್ಲ ಬೆಚ್ಚಾಡ ತುಲ ಒಂಜೊಂಜನೆ ಬುಡ್ಡುಲ. ನೀರಲ್ಲಿ ಸಣ್ಣ ಅಲೆಯೊಂದು ಮೂಡಿ ಜೋರಾದ ಚಂದ್ರನೀಗ, ಇಲ್ಲೊಂದು ಚೂರು ಅಲ್ಲೊಂದು ಚೂರು ಒಂದಾಗಬೇಕು ಬೇಗ. ಅರೆ ಒಂದು ಕಕ್ಕಿದ ಬಾರಿಶ್ ಹುಯ್ಕ್ಲ ಟೇಸ್ಟ್ ಮಲ್ತೂಕ. ಒಂದು ಕಕ್ಕಿದ್ದೇನೆ ಕೊಡೆ ಎಡೆ ಐಟಮ್ ತಿಂದದು ಪೋಡ ಅವಿ ಸ್ವೀಟ್ ಉಂಡು ಸ್ವೀಟ್ ಕಕ್ಕೆ ನಕ್ಕಿಲೇಟಾಂಡ್ ಒಳ್ಳೆ ದೊಂಕುದನ್ನು ಬೀಸಾತು. ಕೂದಲು ತುಂಬಾ ಹೋಗಿದೆ, ಕಾಡಲೊಂದು ಸೊಪ್ಪು ಸಿಗ್ತದೆ. ಹೇಳುದಿಲ್ಲ ಮತ್ತೆ ಸೊಪ್ಪಂತೆ ಉಪ್ಪು ಎಂತ ಹೇಳ್ತಿದ್ದ ಹಾಗೆ ಪಳ್ಳ
ರೆಡಿ. ಒಂದು ಮಗ್ನಲ್ಲಿ ಹಾಲು, ಮತ್ತೊಂದರಲ್ಲಿ ಬ್ರೂ, ಸ್ವಲ್ಪ ಸಕ್ಕರೆ ಸೇರಿಸಿ ಈಗ ಮಿಕ್ಸ್ ಆರಂಭಿಸಿ. ಈ ಮಗ್ಗನಿಂದ ಆ ಮಗ್ಗಿಗೆ ಸವೆಯಿರಿ ಟೇಸ್ಟಿ ಕಾಫಿ ಮಾಡಿ ಅಲ್ಲಿ ಇಲ್ಲಿ. ಸೂಪರ್. Bienvenidos a la cripta. Dame tu cosita. Dame tu cosita. Ay, dame tu cosita. Dame tu cosita. Ay, dame tu cosita. Dame tu cosita. तू तेरी झलक शर्फी श्रीवल्ली नैना मदक बर्फी. तेरी झलक शर्फी श्रीवल्ली बातें करे दो हर्फी. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ನಮ್ಮ ಸುರು ಉನ್ಕನ ಕುಲ್ಲೆ ಬತ್ತ ಕುಲ್ಲೆ ಬತ್ತ. ಹಲೋ ಉಂತುಲೆ ಬತ್ತೆ ಬಲೆ ಅಣ್ಣ. ಟೀಮ್ ಮಹಾಕಾಲ್ ಕೂಟದಕಲು ಬಾರಿ ಮಿಕ್ಸ್ ಮಾತ್ರೆ ಬಾಕ ಬಂಗಾತನ ಮಸ್ತ್ ದೇವ ಅರವಿಂದ್ ಬೋಲಾರ್ನ ಡೈಲಾಗ್ ಆದಪ್ಪು, ನಾಟಕದ ಆದಪ್ಪು, ಪದ್ಯದ ಅದು ಮಾತೆಲ್ಲ ಕಟ್ಟು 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 ಮಲ್ತದು ಐಟ್ ಸಾಧಾರಣ ಒಂಜಿ ಮಲ್ಲಿಗೆದ ಮಾಲಕ ಒಂಜಿ ತುರಿಪು ನಂಚಿನ ಕೆಲಸ ಮಲ್ತದೇರು. ಎಂಕಲ್ನ ಟೀಮ್ ಮಹಾಕಾಲ್ದ ಅಧ್ಯಕ್ಷೆ ಉಲ್ಲೇರು ಋತ್ವಿಕ್ ಪಿ ಕಾಪಿಕಾಡು. ಅಧ್ಯಕ್ಷರೇ ಏತು ದಿನದಿಂದ ಪ್ರಾಕ್ಟೀಸ್ ಮಂದರ್? ಒಂಜಿ ತಿಂಗೋಲ ಓಲು ಪ್ರಾಕ್ಟೀಸ್ ಮಂತೀನಿ. ಬೆನ್ನಿಲ್ಲಡಿ ಏರ್ನಿಲ್ಲಲ್ಲ ನೀ ಅಮ್ಮನಿಲ್ಲಲ್ಲ. ನಿಕ್ಲೆಗ್ ಕೊರಿಯೋಗ್ರಾಫರ್ ಏರ್ ನಿಕ್ಲೆಗ್ ಪ್ರಾಕ್ಟೀಸ್ ಮಲ್ಪರ ನಮ್ಮ ಸರಿ. ಐಶ್ವರ್ಯ ಪನ್ಪುನಂಚಿನ ಕುಂಟಿ ಪೊನ್ನನದ ಯೂಸ್ ನಿಕ್ಲು ದೆತನು ಡ್ಯಾನ್ಸ್ ಐಶ್ವರ್ಯ ಸರಿ. ಇಂದೇಟು ಏರು ಈತಂದೇಟು ಏರು ಪೋಕುರಿದ ಜೋಕುಲು ಏರು ಪುದರಿಂಚ ಸರಿ. ಲಾಸ್ಟ್ ಟೈಮ್ ಎಂಗ್ಲ ಶಿವಪುರ ನೈಟ್ಸ್ ಪನ್ಪುನ ಜನ ಕಾರ್ಯಕ್ರಮ ಎಂಗ್ಲ ಜಗದೀಶ್ ಆಚಾರ್ಯ ಟೀಮ್ ದಕ್ಲು ಮಲ್ತ ಅಪಗ ಈ ಒಂಜಿ ರ್ಯಾಂಪ್ ಮಲ್ತಿತ್ತ ಎದುರುಡು. ರ್ಯಾಂಪುಡು ಆ ಕೇರಿ ಮುಟ್ಟಲ 12 ಗಂಟೆ ರಾತ್ರಿ ಮುಟ್ಟಲ ನಲ್ತನಂಚಿನ ಜೋಕುಲಿತ್ತನ ಅವ್ನು ಮುಕ್ಕುಲೆ ಅದು ಪೋಡು ಅದೇ ಅಂಚಿನ ಹತ್ರ ಇನಿ ಬಾರಿ ನಮ್ಮ ಶಿವಪುರದ ಒಂಜಿ ಕಾರ್ಯಕ್ರಮಡು ಬಾರಿ ಉತ್ಸಾಹಡು ಗೆಲ್ಮೆಡು ಒಂಜಿ ಸಂಭ್ರಮಡು ಒಂಜಿ ಉಲ್ಲಾಸಡು ಮಾತೆಟ್ಲ ನಲ್ತನಂಚಿನ ನಿಕ್ಲೆಗ್ ಅಕಲ್ನ ತಾಟಿ ಕೊರ್ಲೆ ಪಂಡದು ನಿಕ್ಕುಲುಕೆ ನೋಡು. ಜೋರ ತಾಟಿ ಬಟ್ಲೆ ಸಲ್ಮೇಲೆ ಥ್ಯಾಂಕ್ ಯು. ಒಂಜಿ ಶಾಲ್ ಪಾರ್ದು ಜಗದೀಶ್ ಆಚಾರ್ಯ ಗೌರವ ಮನ್ಪುಲೆ ಎಂಕ್ಲ ಟೀಮ್ ಮಹಾಕಾಲ್ಗೆ ಬಲೆ ಟೀಮ್ ದಕ್ಲೆ ಮಾತರಿಗ್ಲ ಪರ್ವಾದ ಎಂಕ್ಲ ಒಂಜಿ ಗೌರವದ ಶಾಲ್ ಪಾರ್ದು ಗೌರವ. ಈ ಒಂಜಿ ಕೊರ್ಪುನಂಚಿನ ಬೊಲ್ದದ ಶಾಲ ಅದುಪು ಅವು ಕೊರ್ಪುನಂಚಿನ ದುರ್ಗಾ ಪರಮೇಶ್ವರ ದೇವೇರ್ನ ಪ್ರಸಾದ ಪಂಡದು ಎನ್ನೊಂದು ನಿಕ್ಲ ಭವಿಷ್ಯ ಎಡ್ಡೆವಾಡು. ಅವಂದ ವಿದ್ಯೆ ಬುದ್ಧಿ ಜ್ಞಾನ ಕಲ್ಪುಲೆ ಮಾತ್ರ ಅವನ ಡ್ಯಾನ್ಸ್ ದೊಟ್ಟಿಗೆ ಕಲ್ಪುಲೆ ಪಡೆದು ವಿನಂತಿ. ಸ್ವಲ್ಪ ಇಲ್ಲ ದುಂಬುಗು ಯೋಜಿ ಪೊಣ್ಣು ಜೋಕುಲು ಬರೋದಿಲ್ಲ. मजबूरी नू आन जान दी पसूरी नू जहर बने हाँ तेरी पी जावा मैं पूरी नू
सी ओ नहीं आया दिल बाग बाग मेरा टकराया कागा बोल के दस जावे मामा क्यों दी चूरी नू रावा च बावा च ओनू लुकावा कोई मैनू ना रोके मेरे ढोल जुदाइया दी तेनू खबर किवें होवे आ जाए दिल तेरा पूरा भी ना होवे आ बड़िया बड़ाइया दी गल बात किवें होवे आ जाए दिल तेरा पूरा भी ना होवे भूल गई मजबूरी नू दुनिया दी दस्तूरी नू साथ तेरा है बतेरा पूरा कर जरूरी नू आलसी ओ नहीं आया रास्ता ना दिखलाया दिल हमारा ते सहारा ख्वाहिशात अधूरी नू सारी मैं जावा मैं तेनू बुलावा गल सारी ता होवे मेरे ढोल जुदाइयां दी तेनू खबर किवें होवे आ जावे दिल तेरा पूरा भी ना होवे ओ हाँ बड़िया बड़ाइयां दी गल बात किवें होवे आ जावे दिल तेरा पूरा भी ना होवे मेरे ढोल जुदाइयां दी सरदारी ना होवे मेरे ढोल जुदाइयां दी मेरे ढोल जुदाइयां दी सरदारी ना होवे दिलदारां दी सब यारां दी आज़ारी ना होवे दिलदारां दी सब यारां दी आज़ारी ना होवे ಕೇಳದು ಕುರ್ಚಿ ಹಾಕಿರೋ ಸ್ಟೇಜು ಸೆಂಟ್ರಿಗೆ ಶಿಳ್ಳ ಹೊಡೆಯಿರೋ ಇವರ ಎಂಟ್ರಿಗೆ ಏನ್ ಡೆಲ್ಲಿ ಇಲ್ಲ ಮುಂಬೈ ಇಲ್ಲ ಕರ್ನಾಟಕ ಉತ್ತರ ಕರ್ನಾಟಕ ನಮ್ದಾವ ಕಣ್ಮುಚ್ಕೊಳ್ಳಿ ಮೆಮ್ಮಿ ಮೆಮ್ಮಿ ನನ್ನೊಮ್ಮೆ ನೋಡಿದರೆ ಭಾಗ್ಯ ಬೆಳಗುತ್ತೆ ಸೈಕಲ್ ಸೈಕಲ್ ಮಾರಿ ಸೋನಾನಿ ಸೈಕಲ್ ಸೈಕಲ್ पर बसी नमी तसियो तरंगवा ಏನಣ್ಣ ವೇರ್ ಇಸ್ ದ ಪೆನ್ ಡ್ರೈವ್ ಏ ನಮ್ಮ ಹತ್ರ ಹೆಣ್ ಡ್ರೈವರ್ಸ್ ಇರಲ್ಲ 3 ಜನ ಬರೀ ಗನ್ ಡ್ರೈವರ್ಸೇ ಮುಂದೆ ಬರ್ರ ಐ ವಾಂಟ್ ಲೈಕ್ ದಿಸ್ ಈ ತರ ಒಂದು ಮ್ಯಾಟ್ರೇ ನಮಗ್ ಗೊತ್ತಿಲ್ವಲ್ಲಣ್ಣ ಅಲ್ಲಿ ನೋಡು ಆಂಟಿ ಬರ್ತಾವಳೆ ಒಂದು ನೈಂಟಿ ಹಾಕೊಂಡು ಉತ್ತರ ಕರ್ನಾಟಕದ ಸಾಂಗ್ ಹಾಕ್ಲಿ ಏನ ಹುಡುಗಿ ಚುಟು ಚುಟು ಎಲ್ಲ ಚುಟು ಚುಟು ಚುರು ಚುರು ಮಾಡ್ತೈತೆ ಚುಟು ಚುಟು ಚುರು ಚುರು ಮಾಡ್ತೈತೆ ನೀ ನನ್ನ ಜೀವ
ಜಾತಿ ಭೇದ ಭಾವ ತೆಂಗಿಯು ಬತ್ತಂಡ ಈ ಪೋವ ಈ ಗೋಲಾಂಡನ ನೀರೊಂತಿನ ತೂಂಡ Dame tu cosita, dame tu cosita, ay, dame tu cosita, dame tu cosita, ay. डच्चागान वारा संकिनायाला डीजे गो टू डीजे ಆಗಿದೆ ಈಗ ನೋವಿಲ್ಲ ಈಗ ಹೋಗಿ ಬರಲೆ ಕಾಫಿ ತರಲೆ ಬೇಡರಿ ಸುಮ್ನಿರಿ ಯಾಕೆರಿ ಕೂತಿರಿ ಅವ್ವೇ ಸಂಕ್ರಮಣದಾಡು ನೋಡುಮ 20ನೇ ಶತಮಾನದಲ್ಲಿ ನಾನೊಬ್ಬನೇ ಸರದಾರನಿಲ್ಲಿ ಹೆಣ್ಣು ಮನೆಯ ಕಣ್ಣು ಎಂದು ತಿಳಿದ ರೌಡಿ ರಾಮನ ಗೋಲ್ಡ್ ಚೈನ್ ಉಜ್ಜಿದಂತೆ ಫ್ರೆಂಡ್ ಸೂಪರು ನನ್ನ ಫ್ರೆಂಡು ಮೈಯ ಮುಟ್ಟಿದರೆ ಕಿವಿಯು ಪಂಚರು ಆ ಗೋಲ್ಡ್ ಚೈನ್ ಉಜ್ಜಿದಂತೆ ಫ್ರೆಂಡ್ ಸೂಪರು ನನ್ನ ಫ್ರೆಂಡು ಮೈಯ ಮುಟ್ಟಿದರೆ ಮೂತಿ ಫ್ರಾಕ್ಚರು ಆ ಗೆಳೆಯನಿಗೆ ಕುಡಿಯ ಕಟ್ಟು ಆ ಕಟ್ಟು ಕಟ್ಟು ಹೋಗೋದಿಲ್ಲ ನಿನ್ನ ಬಿಟ್ಟು ತಿಲ್ಲು ಗುರು ಫ್ರೆಂಡಿನ ಮಾತು ಮಾತು ನನ್ನ ಫ್ರೆಂಡ್ಸ್ ಅಂದ್ರೆ ರಘುನ ಮುಟ್ಟು अरे ओ कालिया कितने आदमी है रे सरकार 4 आदमी है सरकार बसंती इन कुत्तों के सामने मत नाचना बसंती इन कुत्तों के सामने मत नाचो ಕುಂದ ಸುತ್ತಿ ಮೈಲಾರಕ್ಕೆ ಬಂದೆ ನಾನು ಅಡ್ಡ ಸಿಕ್ಕಬೇಡಿ ತುಂಬಾ ಸ್ಪೀಡು ನಾನು ಅರ್ಜೆಂಟಾಗಿ ಹುಟ್ಟಿರುವೆ ಸೀರೆಯನ್ನು ಫೇಲ್ ಆದವನೇ ಪಾಸ್ ಆಗೋದು ಹೊಡೆಯೊಂಬ ಇದನ್ನ ತಿಳ್ಕೊಂಡವನೇ ಮೇಷ್ಟ್ರ ಆಗೋದು ಹೊಡೆಯೊಂಬ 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 ಜಿಮ್ಮಿ ಹೊಂಟಾನಿ ನನ್ ಚೆಸ್ಟ್ ಮುಂದ್ ಬರ್ಬೇಕು ಏನ್ರ ಮಾಡ ಏನ್ ಹೇಳಿಲ್ಲ ಹೇಳ್ತಮ್ಮ ಅದ್ರ ಬಾಡಿ ಚಲೋ ಐತಲ್ಲ ನಿಂದು